good morning and welcome to my YouTube channel Pooja Tulu Vlogs. So in the new year dani positive vlog martandalla so inkle ni madme function pondulla I already blouse paadde and oh my god mera ring light gir gaya. Okay, in madme function pondu lunch and vlog malpuga andite vlog shoot maltundalla in January 1st new year dani ena first video anche inni en upload malpodundulla inni jinna elle upload malpu ani video anche bandada ite an rapa pidadi bokani click tikwa ai boka yan ol madime air properu ingla family in pura niklek sojava. Okay, so hi guys, mokkala naikadu valli appa mokkulu onji dada ಯಾನ್ ಪಾತೇರ ನಿಕ್ಲಿ ಗ್ಯಾರಂಟಿಗೆ ಏನೊಂದು ಉಪ್ಪು ಅಂದ ಅಕ್ಕಲ್ ನನಗೆ ಏನೊಂದು ಉಪ್ಪು ಒಟ್ಟು ಏನಿದ್ರ ಅಪ್ಪ ಮಾಮಿ ನಡೆ ಪೋಂದಿಲ್ಲ ಸೌಮ್ಯಕ್ಕಾಗ ಚೋಕ್ಲೆ ನನ್ನ ತೋಂದಿಲ್ಲ ದೂರ ಪೋಂದಿಲ್ಲಪ್ಪ ಪಪ್ಪನಕ್ಕಲೆ ರಿಕ್ಷಾಡ್ ಬರ್ಪೇರು ಆತನಿಗೆ ಏನು ಸೌಮ್ಯಕ್ಕಾಗ ಅಪ್ಪ ಪೋದಿನ ಡ್ರೆಸ್ಸಿನ ಬರ ತೋಜದ್ ಬತ್ತಂಡ ಸೊ ಹಿಂಗೆ ಸಮಾಧಾನ ಹಾಕೊಂಡು ಓಕೆ ಅಂಜತೆ ರಪ್ಪ ಪೋಂದಿಲ್ಲ. ಓಕೆ ನೇತು ನಿಮಿಷ ಎತ್ತು ತೂಕ 20 ಓನ್ಲಿ 1 minute 1 ನಿಮಿಷ ಯಾನಿಲ್ಲ ಎತ್ತು ಮಸ್ತ್ ಜೊಂದಲ್ಲಾಗೆ ಹಿಂಗೆ ಅತ್ತಿ ಅವು ಯಾಂಪ ಓಪನ್ ಬತ್ತೇರಿತ ಅಮ್ಮನಕ್ಕೆ ಟಾಟಾ ಬಾಯ್ ಬಾಯ್ ಟೈಗರ್ ಟಾಟಾ ಮತ್ತೆ ನಮಗೆ ಪೋಂದುಲ್ಲ ಇಂಕ್ಲೆಗೆ ಮದಿಮೆ ಪುನಿ ಒಂದು ಪಂಡ ಎಡಪದವಡು ಅನ್ನಪ್ಪ ಮಲ್ಟಿಪರ್ಪಸ್ ಹಾಲ್ ಇಂಕ್ಲೆ ಮದಿಮೆ ಪುನಿ 11:30 ಆಂಡ್ ಇಂಕ್ಲ 11:30 ಆಲ್ರೆಡಿ ಆಲ್ಮೋಸ್ಟ್ ಎತ್ತೊಂದು ಬತ್ತ 11:45 ಇಂಕ್ಲ ಅವಲುಪ್ಪ ಅಂತ ರಿಕ್ಷಾದ ಜಾಸ್ತಿ ಬ್ಲಾಗ್ ಮಲ್ತಿದ್ದ ಆಯ್ತು ಪಂಡ ಇಂಕ್ಲೆ ಫಸ್ಟಿಗೆ ರಿಕ್ಷಾಡ್ ಮಸ್ತ್ ಟೈಟ್ ಕುಲ್ದಿದ್ದೆ ಪಣ ಮಸ್ತ್ ಜನ ಇತ್ತು ಇಂಕ್ಲೆ ಅಂಚನೆ ರಿಕ್ಷಾಡ್ ಬ್ಲಾಗ್ ಕಂಡು ಮಲ್ತಿದ್ದೆ ಹಾಲ್ ದ ಬ್ಲಾಗ್ ನಿಕ್ಲೆಗೆ ತೋಜವ ನಿಕ್ಲೆ ತೂಲೆ ಎಂಚಾದ ಮುಂದೆ ಕಮೆಂಟ್ ಮಾಡ್ತು ಬನ್ನಿ. ಓಕೆ ಮೂಲು ನಿಕ್ಕಲು ಏರೆಂತು ಒಂದುಲ್ಲಾರ ಪಂಡ ಎನ್ನ ಅಮ್ಮನ ಸಿಬ್ಲಿಂಗ್ಸ್ ನಕ್ಕಲು ಎನ್ನ ಅಮ್ಮೊಲ್ಲೆ ಎನ್ನ ಅಮ್ಮನ ಆಮೆಟ್ ಬ್ಲ್ಯಾಕ್ ಕಲರ್ ಬ್ಲೌಸ್ ಪಾಡ್ದಿನಾರು ಅಮ್ಮನ ಅಕ್ಕ ಅದನ್ನ ಈಮೆಟ್ ಉಪ್ಪುನಾರು ಅಮ್ಮನ ಮೆಗ್ದಿ ಐಬೊಕ್ಕ ಮುಲ್ಪ ಗ್ರೀನ್ ಕಲರ್ ಸಾರಿ ಪಾಡ್ದಿನಾರು ಅಮ್ಮನ ಎಲ್ಲಿಯ ಮೆಗ್ದಿ ಬೊಕ್ಕ ಆ ಲಾಸ್ಟ್ ಉಪ್ಪುನಾರು ಅಮ್ಮನ 4th ಮೆಗ್ದಿ ಇದೆ ಮುಲ್ಪ ಮದಿಮನ್ನ ಎಂಟ್ರಿ ಆರೆ ಮುಲ್ಪ ಮಾತ್ರ ರೆಡಿ ಆಗುಂಡು ಮದಿಮಲ್ಲ ಇತ್ತ ಸ್ಟೇಜ್ಗೆ ಪೋಂದುಲ್ಲೇರು ಇವರ ಫೋಟೋಶೂಟ್ ಅದಕ್ಕೆ ತಿರ್ಗಿ ಬರ್ತೀನಿ ಇತ್ತ ಪಿರ ಪೋಂದುಲ್ಲೇರು ಸೊ ಐ ನಿಖಲ್ ತೂಲೆ
ಸ್ಕ್ರೀನ್ ಏರೇನು ತೋಜೊಂದುಲ್ಲೆ ಪಂಡ ಯಾನ್ ಎನ್ನ ಅಮ್ಮ ಎನ್ನ ಅಮ್ಮನ ಅಮ್ಮ ಎನ್ನ ಅಮ್ಮನ ಅಮ್ಮನ ಅಮ್ಮ ಇಂಕಲ್ 4 ಜನರೇಷನ್ ಇತ್ತೆ ಸ್ಕ್ರೀನ್ ತೋಜೊಂದುಲ್ಲ ಇಂಕಲ್ ನಿಂಕಲ್ ತೂದಿ ಜನ ತಿಂಗಳ ಜನರೇಷನ್ ಇಂಕಲ್ ತೂಲೈತೆ ಸೊ ಗೈಸ್ ಫೈನಲಿ ಈ ವ್ಲಾಗ್ನ ಎಂಡ್ ಮಲ್ತಂದುಲ್ಲೆ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅದು ಪುನೊಂದು ಏನೇನ್ವೆ ಇಷ್ಟ ಆದಿತ್ತಂಡ ವಿಡಿಯೋಗೊಂದು ಲೈಕ್ ಮನ್ಪ್ಲೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಿಂದ ಸಬ್ಸ್ಕ್ರೈಬ್ ಆಲೆ ಪನ್ನೊಂದು ವಿಡಿಯೋ ಎಂಡ್ ಮಲ್ತಂದುಲ್ಲೆ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್